ನಮ್ಮೈತೆ ಒಂಜಿ ರಿವರ್ ವ್ಯೂ ರೆಸಾರ್ಟೆಡ್ ಅಲ್ಲ ಸೊ ರೆಸಾರ್ಟೆಡ್ ಸೆಲ್ಫ್ ಕುಕಿಂಗ್ ಪನ್ನೀರ್ ಟಿಕ್ಕಾ ಮನ್ಪುಗ ಅಂದ್ ನಮ್ಮ ಶಣೆ ಮಂಪಂಡೆ ಅಂಚ ಆರು ಶಣೆ ಮಾಮು ಒಂಜಿ ಪನ್ನೀರ್ ಟಿಕ್ಕದ ಸ್ಪೆಷಲಿಸ್ಟ್ಗೆ ಅಂಚ ತುಗ ದಾಯ್ತಾಪುಂಡು ಎಂಚ ಏನಿತ್ತ ಪನ್ನೀರ್ ಎಂಚ ತಿನ್ನೋಲಿಯ ಅತ್ತು ಯೂಟ್ಯೂಬ್ ತೂದು ಪನ್ನೀರ್ ಟಿಕ್ಕ ಮನ್ಪೊಡತೆಗೆ ಎಲ್ಲ ಬೂಚಿ ರಟ್ಟುಡ ಕೊಂಚ ಡೌಟ್ ಉಂಡು ಗುರುಬಾಯಿ ಪನ್ನೀರ್ ಟಿಕ್ಕನ ಎಣ್ಣೆಗೆ ಬಿಟ್ರು ಅಂತ ಏನೊಂದು ಎಂಚ ಕಟ್ಟ ಮೂಕು ತೋಯ್ಕೊಂಡ ಮೂಕು ಹೋಯ್ಕೊಂಡ ಬಡಿ ಒಳಗೆ ಪೀಸ್ ಬಸ್ ಒಂದು ವಿಡಿಯೋ ಎಡಿಟ್ ಆದಾಗ ಏತು ಬರ್ತಾವ ಗೊತ್ತಿಜ್ಜಿ ಈ ವಿಡಿಯೋನು ಜಗತ್ ಶಾಸ್ತ್ರಿಲು ತಗೊಂಡಿತ್ತನ ಇಮಿಡಿಯೇಟ್ ಬಸ್ ಬರ್ತದೆ ಊರಿಗೆ ಬಲ್ಲಿ ಒಂದು ಪನ್ನೀರ್ ಟಿಕ್ಕ ರೆಡಿ ಇಪ್ಪುಂಡು ಇರೇಗ್ ಬೋಡದು కొంచెం పాయసం అనిపారా మరి ನಮ್ಮ ಪನ್ನೀರ್ ಟಿಕ್ಕಾಗೆ ಸುರುಕು ಕೊಜಪ್ಪಾಟೊಟ್ಟಿಗೆ ಸೆನ್ಸರ್ ಕಟ್ ಹಾಕೊಂಡು Achal gas ginger kulle LPG filling avundu Shanay mom anta mare enja itu distributing पनीर टिक्का बोलू पुच्छ टिक्का तू डालंडा పెంచొందులేరు నేను పెంచొందులేరు ಚಿಕ್ಕಮಗಳೂರು ಬಂದ ಕೊಟ್ಟಿಗೆ ಟೆಂಪಲ್ ఏందాల పండేనా సరే మమ్మీ ఏందాల పండేనా పన్ని ಶಣೆ ಬಗ್ಗೆ ಗುರುಬಾಯಿ ಎಂಜಿನ ವಾಲ್ತಂದಿಲ್ಲ ರಾಗಲಿ ಗೊತ್ತು
ಫೇಸ್ ಎಕ್ಸ್ಪ್ರೆಷನ್ ನಂಗೆ ಎಲ್ಲ ಬೂಚಿ ಮಾಡೋಣ ಫೇಸ್ ಎಕ್ಸ್ಪ್ರೆಷನ್ ಲಗೆ ಗುರುಬೈ ಫಸ್ಟ್ ಪುಂಡಿ ಅಣ್ಣ ನಮ್ಮ ಪನ್ನೀರ್ ಟಿಕ್ಕಾ ರೆಡಿ ಆಂಡ್ ಎಂಚ ತುಕ ಸ್ಮೆಲ್ ಬಾರಿ ಶೋಕ್ ಬರೋದುಂಡು ತೂವಲಿ ಪನ್ನೀರ್ ಟಿಕ್ಕಾ ಗರಂ ಮಸಾಲೆ ಟೇಸ್ಟ್ ಬಾರಿ ಸೋಕ್ ಬರ್ತದೆ ಅಂಡ ಉಲಾಯಿ ಒಂತೆ ಬೇಯೋಡು ನಮ್ಮ ಶೆಣೆ ಮಾಮು ಬಾರಿ ಶೋಕ್ ಮಾಡ್ತಾರೆ ಟಿಕ್ಕಾ ಅಂಡ ಉಲಾಯಿ ಒಂತೆ ಬೇಯೋಡು ಎಡ್ಡೆ ಅದನ್ನು ಮಸಾಲೆ ಎಲ್ಲ ಬಾರಿ ಶೋಕ್ ಆಗ್ತದೆ ಮಾತೆಲ್ಲ ಎಲ್ಲ ಗೇಟ್ ಮಾಡ್ದು ಮಾತಾಡಲಿಕ್ಕೆಲ್ಲ ನೀವು ಲಾಸ್ಟ್ ದ ಪೀನ್ ಕೂಡ ಅಂದಿದ್ದ ಮತ್ತೆ ಪೀನ್ ಕೂಡ ಅಂದಿದ್ದ ತೊಂದಿ ಪ್ಲೈನ್ ಇಜಿ ಕರೆಂಟ್ ತೊಂದ್ರೆ ಟಿಕ್ಕ ಒಂದು ಪೋರ್ಕ್ ಕರೆಂಟ್ದು ಹೋಗ್ತದೆ ಗ್ಯಾಸ್ ಫಿಲ್ ಮಾಡ್ತಂದ್ರಲ್ಲ ರೀಫಿಲ್ಲಿಂಗ್ ಅವನೊಂದು ಫೈನಲಿ ಪನ್ನೀರ್ ಟಿಕ್ಕ ರೆಡಿ ಆಂಡ್ ಇತ್ತೆ ಇನ್ನು ಟೇಸ್ಟ್ ಅಂತಾರೆ ಎಲ್ಲ ಬಿದ್ದ ಬರ್ತದೆ ಶೆಣೆ ಮಾಮ್ ಮಲ್ದು ನೆನ್ಸಿನ ಟಿಕ್ಕ ತೂಲು ಜಗತ್ ಬಾಯ್ ಹೋಗ ನಮ್ಮ ಜವನಿ ನನಗೆ ನಮ್ಮ ಜಗತ್ ಶಾಸ್ತ್ರಿ ಬಂದದ್ದು ಎಂಕಲ್ನ ಎಂಕಲ್ನ ಫೋರ್ ಕಿಂಗ್ಸ್ ಗ್ರೂಪ್ ಆಫ್ ಕಂಪನಿದ ಒನ್ ಆಫ್ ದಿ ಮೆಂಬರ್ ಮೀರ್ ಎಂಕ್ಲ 24 ಜನ ಅಡ್ಮಿನ್ಸ್ ಓನರ್ಸ್ ಮತ್ತು ಐಟ್ ಒನ್ ಆಫ್ ದ ಓನರ್ ನಮ್ಮ ಜಗತ್ ಶಾಸ್ತ್ರಿ ಪಂಡದು